ಮರ್ಯಾದೆ ಒನ್ಲಿ ಬಲೆ ತಲುಪಾಲೆ ವಾಟ್ ಕಾಮಿಡಿ ಒಂಜರ ಸಾರ ವರ್ಷ ಪಿರಾಕದ ಶಾಸ್ತಾವ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನವನ್ನು ಗಿದಿರ್ಗಿತ್ತಲೆ ಪಿಂಚಿತಿನ ಪೊರ್ತುಡು ಅವೇನು ಗೀರ್ತ ಕಟ್ಟಿದ್ದು ಮಾಡ ಮುಗಿಲಿನ ಬಾನ ತೋಜಾಯಿ ನಡೆದು ಬಕ್ಕ ವಿಜಯನಾಥ ವಿಠಲ್ ಶೆಟ್ರಿ ಈ ದೇವರನ ಅಂಗನೋಡು ದೇವರನ ಆಶೀರ್ವಾದ ದೆತನೊಂದು ತುಳು ಭಾಷೆ ತುಳು ಬದುಕು ತುಳುತ್ತ ಪರ ತೇರಿ ಪರ ಪೋಕುನು ಮೆರೆಪೋಡು ಪಂಪಿನ ಅಂಗಲಪ್ಪದಿ ಒಂದು ಸುಮಾರು ಲೇಸ್ಲೇನ್ ಮಲ್ತೆ ರೈಟ್ ಒಂಜಿ ಲೇಸೆ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿನ ಚಿತಿನ ಬಲೆ ತೆಲಿಪಾಲೆ ನಮ್ಮ ತುಳುತ್ತ ಕುಸಲ್ದ ಕಲಾವಿದರಿಗೆ ಮಮಲ್ಲ ವೇದಿಕೆ ಗುರುಡ ಕಲ ಕುಸಲ್ದ ಚಾತುರ್ಪು ಲೋಕೊಡೊರ್ಬಡಿ ಅಜನೆ ಅವಡು ಪನ್ಪಿದಿಟ್ಟು ದಿನ ಈ ಲೇಸದ ನಾಲ್ನೇ ಎಗ್ಗೆಡು ನಾಲ್ನೇ ಎಸಲಿಡ ನಮ್ಮಲ್ಲ ಬಂದುಲೆ ನಾಲ್ನೇ ಎಸಲದ ಈ ಸಂಚಿಡ್ಲ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಕೇನ್ ಪ್ರಾಪರ್ಟೀಸ್ ಸಂಚಾತ್ರ ಈ ಲೇಸ್ದ ಪುದರೆ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಒತ್ತುಡು ತೆರಾಣ ದಿಂಜಾದಿ ನಕುಲು ಬಲಕೂಟಾದಿ ನಕುಲು ಲ್ಯಾಂಡ್ ಲಿಂಕ್ಸ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಒತ್ತು ಸಹಕಾರ ಮಲ್ದೇರು ಅರುಣ ಮಸಾಲ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮಕ್ಕಳೇ ಮಾತೆರೆಗಳ ಸೊಲ್ಮೆನ್ ಪನೊಂದು ಒತ್ತುಡು ಸುಮಾರು ಕೂಟದ ಕುಲ್ಲಂಕ ಸಹಕಾರ ಕೊಡ್ತೇನೆ ಬೇರೆ ತಾಂಗು ಕೊಡ್ತೇವೆ ಅಕಲೆಲ್ಲ ನಾವು ತಂದು ಸೊಲ್ಮೆ ಸಂದಾದೆ ಬಂದಲೆ ಇನ್ನಿತ್ತ ಈ ಯಜ್ಞನ ಸುರುಮಾಲ್ ತಂದುಲ ಯಜ್ಞನ ಸುರುಮಾಲ್ ದುಂಬು ತೀರ್ಪು ಕೊರೆ ತೀರ್ಪುಗಾರರನ್ನ ಪೀಟೋಡು ಓಲಗಾತಿನ ಮುರ್ತಾತಿನ ವಿಜಯನಾಥ ವಿಠಲ್ ಶೆಟ್ರಿ ನಮ್ಮ ಮೊಕೆದ ವಿಜಯಣ್ಣಂಚನೆ ನಮ್ಮ ಟಿವಿದ ಗುರುಕಾರಿ ಡಾಕ್ಟರ್ ಶಿವಶರಣ ಶೆಟ್ರಿನ ಎದುಕೊನೊಂದು ಬಂದಲೆ ನೇಪಲ ಪನ್ಪಿನೊಂದು ನಮ್ಮ ತುಳು ಭಾಷೆ ಬಣ್ಣ ವಾರಿ ಪೊರ್ಲದ ಭಾಷೆ 4,000 ವರ್ಷ ದುಂಬುಡೆ ತುಳು ಭಾಷೆ ಇತ್ತಿನ ಬನ್ನಿನ ಕೊಂಜಾತ ದಾಖಲೆ ತಿಕ್ಕೊಂಡು ಈ ತುಳು ಭಾಷೆಲ ತೆನ್ಕಾಯಿ ನೀಲೇಶ್ವರದ್ದು ಅಂಕೋಲ ಮುಟ್ಟ ಅಂಕೋಲವ್ರದ್ದು ರಾಮೇಶ್ವರ ಮುಟ್ಟ ಗಡಿಪುಡೆ ಪಂಚಿತ್ತಿನ ಈ ಒಂಜಿ ತುಳುವ ನಾಡು ಒಂಜೊಂಜಿ ದಿಕ್ಕಡು ಒಂಜೊಂಜಿ ಪೊರ್ಲದ ಭಾಷೆ ಉಂಡು ಐತನೆ ಆಯ್ನ ಒಂಜಿ ಆ ಹೊಸ ದೇಕಿದ ಭಾಷೆ ಉಂಡು ಇತ್ತೆ ಆ ಕೇರಳ ಭಾಗದ ಕಾಸರಗೋಡು ಭಾಗದ ತುಳು ಭಾಷೆದ ಒಟ್ಟುಗೂ ಕುಸಲ್ ಮಲ್ಪರೆ ಬರೋಲೇರು ದೂರದ ಕೇರಳೋಡ್ದು ಬೈದಿನ ಅರಸು ಕಲಾವಿದರು ವಿಚಾರದಾದಂದ ಬಂಡ ಇತ್ತೆ ಅಲ್ಪಲ್ಪಕ್ಕೆ ಎಂದು ಬರೋದಪ್ಪನ ಬಡ್ಡಿದ ಬೇರೋಡು ಎಂಚ ಕುಸಲ್ ಮಲ್ಪಲಿ ಕಾತುಕುಲ್ದು ತೂಕ ಎದುಕೊನ್ಗ ಅರಸು ಕಲಾವಿದರೇನು ಹಲೋ ಉಂಡು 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 ಇಜ್ಜಿ ಉಂಡು ಉಂಡು ಇಜ್ಜಿ ಉಂಡು ಅಪ್ಪ ಪುಟ್ಲೆ ಅಣ್ಣ ಬಿಡ್ಪೆ ಪುಟ್ಲೆ ಕೊಂಚ ನರ್ನಾಗ ಪುಟ್ಲೆ ಇದು ಬಿಟ್ರೆ ಬನ್ನಿಯ್ಯ ಅಂದು ನಾಮ ಹಿಡಿದು ಬಿಟ್ರೆ ಬನ್ನಿ ಒಂದು ಮೂಲು ಬಿಟ್ನಿವರೆ ಎಂಚಿದೆ ಒಂಜಿ ಅವಸ್ಥೆ ಉಂಡು ಇಜ್ಜಿ ದಾದೆ ಉಂಡು ಇಜ್ಜಿ ಹೌದಾದ ಬಂಡ ಎನ್ನ ಬಡ್ಡಿದಾರ ಆತ ಒಂದು ಜನಗಳು ಕಾಸಿಗೆ ಏನು ಉಂಡ ಅಂದು ಯಾಮಂಡೆ ಕಾಸು ಕೊರ್ಪರ ಗೇಡೇರು ಅಂಚ ಇಜ್ಜಿ ಬಂಡೆ ಉಂಡು ಬಂದಾಗ ಕಾಸು ಉಂಡು ಬಂದ್ಪುನು ಇಜ್ಜಿ ಬಂದಾಗ ಇಜ್ಜಿ ಬಂದ್ಪುನು ಅಂದು ಈಯಡ ವಿದಾಡ್ನಿ ಬಚ್ಚಲ್ಲಕ ನಾನು ತಿರ್ಕೊಂಬಂದು ನಾಟಕ ನಾನು ಸೈ ಒಂದಿಲ್ಲತ್ತ ಮರ ಎಂಚಿನ ನಾಟಕ ಮನಿಕಲ್ನ ನಾಟಕ ಉಂಡ ನಾಟಕ ಬೆಲೆ ಒಯ್ಕೊಂಡಿ ಐತೆ ಅಂದು ನಾಟಕ ಮಂತ್ರ ನಿಕ್ಲೆ ದಾದಾಪುನ ಲಾಸ್ಟಿಗೆ ನಾಟಕ ಮಂತ್ರ ಲಾಸ್ಟ್ ದಾದಾಪು ನೀರೇ ಗೊತ್ತಿಜ ಕಡೆಕ ಮುಗಿಯುಂಡಿ ನಾಟಕ ಬಿಡು ಅಂಚತ್ತು ಈ ನಾಟಕ ಬೋದು ನಿಕ್ಲೆಗೆ ಕಡೆಕ್ ದಾದಲ್ನ ಜೀವನಕ್ಕೆ ಸಾಧಿಬಿನಿ ಆಪುನ ಅಂದು ಐಕ್ಯ ಪೂರ ದೇವರು ಉಳ್ಳರತೆ ದೇವರು ಪನ್ಪಾರು ಬಕ ಕಡೆಕ್ ಬರ್ಪುನು ಎನ್ನಾಡೇನಿ ಎಂಚಿನ ಬೇ ಈ ನಾಟಕದ ಅವಸ್ಥೆ ಓಡೆ ಉಂಟ ಇದು ನೋತುಂಡ ಇನಿ ಅಕ್ಲೆ ಒಂಜಿ ಪೊಣ್ಣು ದಿಕ್ಕುನವೆ ಪೊಣ್ಣಿಜ್ಜಿ ಬಕ ಓಳೋಳು ಬಿತ್ತಿಲ್ದ ಅಲ್ಪ ರಾತ್ರಿ ಮತ್ತೆ ಜೆತ್ತೊಂದು ಅವಸ್ಥೆನೇ ಬೇನಿಕ್ಕಲ್ನ ಕಾಸಿಜ್ಜಿ ಬಣ್ಣ ಸೀದಾ ಶೇಖರಣ್ಣೆ ಬರ್ಪುನ್ ಬಕ ಶೇಖರಣ್ಣ 2,000 ಉಂಟ 3,000 ಉಂಟ ಬಕ ಪನ್ಪುನ್ ಲಾಸ್ಟ್ಗೆ ಶೇಖರಣ್ಣೆ ಪುಂಟಿ ಅವೇ ಹಿರೇ ಪುಂಟುನೇ ಬೇಲೆ ಪಾಪದಾಗ್ಲೆ ಬಡ್ಡಿಗೆ ಬರ್ಪುನ ಅಕ್ಕನ ಪುಂಟು ಜೀವನದ ಪುಂಟು ದೆಪ್ಪುನ ಅಂಚಿನ ನರಮಣೀರು ಬಕ ಕಾಸು ಕೊರ್ನಾಗ ಮಾತ್ರ ಬಕ ಯಾನು ನಿಖಲ್ ನಾಡಿ ನಾಡೊಂದು ಬನ್ನಕ ಏನನ್ನು ಪುಂಟು ಜರ ನಿಖಲ್ ಎಂಚಿನ ಅವಸ್ಥೆ ನನ್ನ ಇತ್ತೆ ಒಂಜಿ ಮಲ್ಲ ಸಂಗತಿ ಆತಂಡಿ ಶೇಖರಣ್ಣ ಎಣ್ಣ ஒரு ஆர்டிஸ்ட் பைஜே லேடி ஆக்ட் மந்தனாரு ಅಂದ ಮನಿಸಿ ಕೈ ಕೊರ್ನತೆ ಇತ್ತೆ ಬೈಯಾಗ ಶೋ ದೇವ ಮಿಜಾಡ ಅವತ್ತಂದಲ್ಲ ಅಕ್ಲು ಬುಡ್ವೇರ ಅಂದ ಇತ್ತೆ ಹೊಸ ಆರ್ಟಿಸ್ಟ್ ಬೈ ದಂಚಾಯ ಕಾಲ್ ಮನ್ ಪಡುನೆಲ್ಲ ತೊಂದುಲ್ಲೆ ಹೊಸ ಆರ್ಟಿಸ್ಟ್ ಒಲ್ಲ ಮಿನಿ ಲೇಡಿ ಆಕ್ಟರ್ ಎಂಡ ಅನ್ಪ ಎಂಕ ಬಿಲ್ಕುಲ್ ಬಲ್ಲಿತ್ತು ಈ ಜನರಪ್ಪ ನೋಡಿ ಅವು ಆರಿ ಹೊಸ ಆರ್ಟಿಸ್ಟ್ ಅಂದ ಮನಿಸಿಗೆ ಕಾಲ್ ಮಂತೆ ಸ್ವಿಚ್ ಆಫ್ ಆಯ್ತು ಇಡಕ್ಕೆ ಎನ್ನೆಲ್ಲ ಅವಸ್ಥೆ ದಾರೆ ಸ್ವಿಚ್ ಆಫ್ ಎನ್ನತ್ತು ಎನ್ನ ಕಸ್ಟಮರ್ ഞാൻ കാസ് ಕೊರ್ಪುನದ ಅಂಚ ಎನ್ನ ಕಾಸ್ ಕೇಂದ್ರ ಬಂದಾಗ ಅಕ್ಲ ಸ್ವಿಚ್ ಆಫ್ ಅವಂದು ಇತ್ತೆ ಈರ್ದಾನೆ ಮೂಲು ಯಾನತ ಯಾನ್ ಬಂಡ ಮೂಲೊಂಜಿ ನಮ್ಮ ಪೊಣ್ಣಮರ್ಲೆ ನಮ್ಮ ಸುಂದರಲ್ಲೇತ ಅಂಚ ತೂದು ಬೋಕಂದು ಓದ್ತೀನಿ ಎಬ್ಬೆ ಈ ಜಾತಲ್ಲ ಒಂಜಿ ಸ್ವರ್ಪನ ಅಲ್ಲ ಪೋಯಿನ್ ತೂಲೆಗೆ ಓಡೆ ಪೋಯಿನ್ ಯಾಂದ ಲಂಚಿನತ್ತವ ಆ ಎಂಚ ಬಂದು ಎನ್ನೆಟ್ಟೆ ಜನ ಅಯ್ಯ ಬೇತೀನಿ ನೀನದು ಸುಂದರ ಓ ಮೂಜಿ ಕಾಸ್ತ ಪಟ್ಟಿಂಗ ಸುಂದರ ಬಿದಾವಲ್ಲ ನಮ್ಮ ಸುಂದರ ಎಂಚಿನ ಬೇ ಯಾನ್ ಲೆತ್ತನ ಕೇನು ನೇಜಾಂದು ನಮ್ಮ ಬಾಲೆ ಸುಂದರ ಸೈದರ ಇಂಚಿನ ಅವಸ್ಥೆ ಮರ ಯಾನ್ ಇಂಚ ಮಾತ್ರ ಲೆತ್ತನ ತಿಕ್ಕೈ ಆಗ ಬೇತೇನೆ ಅಸ್ತರುಂಡು
ಮಿಸ್ಟರ್ ಸುಂದರ್ ಅಲ್ಲ ಬತ್ತನತ ಮಾರನೇ ಮಿ ದೇವಸ್ಥಾನ ಒಂದೋಡೆ ಕಣ ಕಟ್ಟಿನ ಅಂತ ಬೇಕರನ್ನೇ ಬಗೆಯರಿ ಹೀರಾ? ಕೂತನ ಒಂಜಿ ನವಿಲ್ ಎತ್ತಲಗೆ ಉಂಡು ನಿಗ ಅವಗೇಂದ್ರ ಅಂತ ಸುರುಕ್ಕೆ ಯಾನಿತ ಆ ನಮ್ಮನೆ ಅರಬಾಯಿ ಪಡ್ದಲ್ಲ ಎತ್ತಂದಲ್ಲಿ ಯಾನ್ ಲೆತ್ತನೆಗೆ ಏನಿಚ ಏನ್ ಚೆಲ್ತಾರ ಬಗೆ ಯಾನ್ ಲೆತ್ತ ಮರೆ ನಿಕ್ಕೆ ಯಾನ್ ನಿದ್ರೆ ಅಡಿತ್ತೆ ಓಹೋ ನಿದ್ರೆ ಅಡಿತಿಲ್ಲ ಪುಣ್ಲೆತ್ತನೆಗೆ ಉಂಟದ ಬೇಗ ಪೊಣ್ಣುಲೆತ್ತನ ರಪಗೆ ಉಂಡು ವಾ ನಿದ್ರೆ ಅಡಿತಲ್ಲ ರಪಗೆ ಉಂಡು ರಮಗೆ ಉಂಟು ಪಣ ಒಂಜಿ ಅಲ್ರಮ್ ಟೂನ್ ಇಲ್ತಲ ಈಗ ಅಂದತ ಪಣ ಪೊಣ್ಣುಲೆತ್ತನ ಪಣ ಪೊಣ್ಣನ ಸೌಂಡ್ ಉಂಡದೆ ಮಸ್ತ್ ಕ್ಯೂಟ್ ಅದು ಶಾರ್ಪ್ ಅದು ಶೋಕ್ ಅದೇ ಅಂದಿಗೆ ಇತ್ತದ ಪುಂಜೋಕಲ್ನ ಮಾತ ಭಯಂಕರ ವಾಯ್ಸ್ ಭಯಂಕರ ನೈಸ್ಗೆ ಕ್ಯೂಟ್ಗೆ ಅದು ಇತ್ತದ ಪೊಂಜೋಕಲ್ಲ ಮಸ್ತ್ ಕ್ಯೂಟ್ ನೈಸ್ ತುಂಬ ಎಂಜೇತನ್ ಶೇಖರಣ ಗೊತ್ತಿಜ ಉಡ್ಚ ಉಡ್ಚ ಹೆಂಗ ನಾಚಿಕೆ ಅವನು ಮನ್ನಗನಿ ಅಂದ ಅಂಚ ಬುಗ ಯಾನು ಬುಗ ನೀನ ನೀನು ನಡೆದು ಹೋಗ್ತೀನಿ ಅಂದ ಹೆಂಗ್ ನಿದ್ರೆ ಆಡ್ಬಿಡಿ ಯಾನ್ ಜೆಪ್ಪು ಏ ಒಡ್ಡಿ ಯಾನ್ ನೀನೇ ನಡೆದು ಹೋಗ್ತೀನಿ ಮಾರೆ ಏನೇ ನಾಡೋದತ್ತಿನ ನೀನು ನಡೆದು ಉಪಕಾರ ಹೊಡಿಯ ಯಾವ ಉಪಕಾರ ಯಾನುಂಡದೆ ಈ ಬಡ್ಡಿಗೆ ಬಡ್ಡಿ ಕೊರ್ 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 ಗೊತ್ತುಂಡ ಬಚ್ಚಿನ ಅಂಚತ್ತಿಯ ಬಡ್ಡಿ ಕೊರ್ ಕೊರ್ ಕೊರ್ದು ಈ ಕೊರ್ಪುನೇರೆ ಗೊತ್ತುಂಡ ಎಡ್ಡ ಜನ ಕುಲೆಗಿ ಅಕುಲು ಪಾರ್ತು ಮತ್ತೆ ಆಲಾದ ಓಲಲ್ಲಿ ತೋಡು ಮತ್ತೆ ಪೂರ್ತುಂಡದ ಅಲ್ಲಿ ಬಚ್ಚಲ್ಲ ಆಮೇಲೆ ಎಂಜಾಯ್ ಏನ್ ನಡೆದ ದಾದ ಪರ್ದು ಟೋಡ್ ಪೂರ್ಣ ಜವಣ ಕೊಂಡ್ರು ಎನ್ನ ಬೇಲ ಅಂಚತ್ತ ಅಂಚತ್ತುಂದ ದಲೊಂಡ ಈ ಪರ್ದು ತೋಡು ಮತ್ತೆ ಪೂರ್ವ ಇರತ್ತ ಅಕಲ ಕಲೆಕ್ಷನ್ ಮತ್ತೆ ಹೆಂಗ್ ದಿಕ್ಕುಜಿ ಅಂಚ ಅಕಲ ಇಲ್ಲದಾಟೆ ಮತ್ತೆ ಪೋದು ಮುಂಜಾಕಲ ಮತ್ತೆ ನೈಸ್ ಬಂತದ ಈ ಗೆತನೆ ಮತ್ತೆ ಭಯಂಕರ ಹುಷಾರಿ ಆಯ್ತಾ ಇರ ಯಾವ ಗೊತ್ತನ ಅದು ತುಂಬೆ ಗೊತ್ತು ನಿಂಗೆ ಈ ಹೆಂಗ್ ಭಯಂಕರ ಹುಷಾರಿ ಆಯ್ತಾ ಅಂಚ ಯಾನು ನಿನ್ನ ಸೆಲೆಕ್ಟ್ ಮಾಡ್ತೇವೆ ಈ ಏನೋಟು ಹೆಂಗ್ ಬೋಡ್ ಮೈ ಹೆಂಗ್ ಬೋಡು ಏ ಯಾನು ಎಡ್ಡೆಡ್ ಬಾತಿ ನೋಡಿ ಆ ಟೈಪ್ ಅತ್ತೀರಿ ಹೆಂಗ ಬೋರ್ಡ್ ಬಂಡ ಹಿಂಗದ ಇಂಚಿನ ಮರಿ ಮೇಕಲು ಆ ಎಕಡ ಅಂಚ ಪೋ ಎಂಬಿ ಇಂಚ ಅಂಚತ್ತಿಯ ದಾದ ಬಂಡ ಈ ಹೆಂಗ್ ಬೋಡು ಬಂಡ ಪುಂಜಾಕಲ ಮತ್ತೆ ನೈಸ್ ಮತ್ತೆ ಪಾತಿರ್ದು ಆಗಲ ಕಲೆಕ್ಷನ್ ಬಂದದ್ದು ಮತ್ತೆ ಹೆಂಗ್ ಕಲೆಕ್ಷನ್ ಮತ್ತೆ ಎತ್ತಾವಡದ ಅಂಚ ಅಡ ಹೆಂಗೊಂಜಿ ಸಂಶಯ ಈ ಅನ್ನೊಟ್ಟಿಗೆ ಬರುವನ ಬಂದು ದಾದ ಶೇಖರಣ್ಣ ಎಲ್ಲಿ ಹಿಡ್ದು ಇಂಚ ನಾನು ದೂಪಾರ್ ಇರ್ಲೆ ಪಣ ಒಂಜಿ ಬರ್ಪುಜಿ ಮಂಡ್ರ ಆಪುಂಡ ಅವು ಒಂದು ಅಂಡ ಈ ಅನ್ನೊಟ್ಟಿಗೆ ಬರು ಅಂಡ ಇಲ್ಲಿ ಕಲೆಕ್ಷನ್ ಬಂದ್ರೆ ಇಲ್ಲರ್ದು ಬಿದೇ ಬರೋಣ ಹೆಂಗೆ ಡೌಟ್ ಅವು ಇರ್ನ ಡೌಟ್ ಅಣ್ಣ ಯಾನ್ ಜೆಪ್ಪು ಇರ್ನ ಡೌಟ್ ಇರಡಪ್ಪ ಓ ಜಪ್ಪು ನೋಡಿ ಅಂಚತ್ತು ಹೋಗ ನಿನ್ನ ನಾಡೊಂದು ಪೊಣ್ಣು ಒಯ್ದಲ್ಲ ನಿನ್ನ ನಾಡೊಂದು ಪೊಣ್ಣು ಒಯ್ದಲ್ಲ ಪುಣ್ಣ ವೈದ ಪೊಣ್ಣು ಒಯ್ದಲ್ಲ ಓಡಲ್ಲ ಪೊಣ್ಣು ಪೊಣ್ಣು ಬಿದಾಯಿ ಪೊಣ್ಣು ಪೊಣ್ಣು ಬಿದಾಯಿ ಪೊಣ್ಣು ಬಿದ್ದಾಯ ಪೊಣ್ಣು ಬಿದಾಯಿ ಅಪ್ಪ ಮೂಜಿನ ಗಾಡಿ ದಿಕ್ವೆ ಓಡಿ ಪೊಣ್ಣು ಬಿದ್ದಾಯತಿ ಎಂಚಿನ ಬೇ ಓ ವಾ ನಮ್ಮನದ ಅವಸ್ಥೆ ಮರೆ ಇಂಚಿನ ಅರ್ಥ ಭುಜನ್ನ ಓ ದೇವಾ ಕಾಂಡೆ ಇಲ್ಲಾರ್ದ ಪಿದಾಟ್ನಾಗ ಶುರು ಆಪುಂಡು ಈ ಯಾಪೆ ತುಜಾರ ಬಂದು ಉಂಬಲ್ ನಂಜಿ ಫೋನ್ ಮಾರೆ ಹಲೋ ಓಲ್ಲ ಮಾರ್ಕೆಟ್ ಅಲ್ಲಣ್ಣ ದಾಲೇಜಿ ಇವು ಅಂಚನ ಹೌದಲ್ಲ ಜಪ ಈ ಮಾರ್ಕೆಟ್ ಬಂದಾಗ ರೇಸಗೆ ಬಂಗುಡಿಗತ್ತನ ಅಂದ ಬಗ ಫ್ರೈಗೆ ಬಂಗುಡಿ ಈ ಗುಡ್ಲಾಡಲ್ಲಣ್ಣ ಕುಡ್ಲಾಡ್ದು ದೊಡ್ಡದು ಕೈಗ ಮುಟ್ಟ ಬಸ್ಸಿರ್ವಲ್ಲ ಮಗ ಕೈಗ ಮಾಡ್ದು ಮಿಚಾರ್ ಮುಟ್ಟದ ಬಸ್ಸಿರೇವಲ್ಲ ವಾ ನಮ್ಮನಿದ ಈ ಹೆಂಗ ನಿದ್ರೆ ಬರ್ಪುಣ್ ಬಂದಾಗನೇ ಗೊತ್ತಾತನು ಮಗ್ಗ ಉಲಾಯಿ ಫೋನಾಗನೆ ಭಯಂಕರ ಸೆಟಪ್ ಆತ ನಿನ್ನ ಪೊನ್ನ ಮರಲ ನೀ ಸಲ ಉಂಟ ಇದ್ಯಾನು ಒಂದು ಸುಂದರ ನಾಡು ನೋಡು ಅಂದ ಹೆಂಗೆ ಗೊತ್ತಾಂಡ ಬಂದಾಗನೇ ಗೊತ್ತಾದನು ಸುಂದರ ಭಯಂಕರ ಬಿಸಿಗೆ ಬಿಸಿ ಅಂಡ ನೀನು ಸಾವು ಬರ್ಪುಣ್ಣ ಇಡಗಿ ಮಗ್ಗ ನಿನ್ನ ನಿದ್ರೆನ ಮತ್ತೆ ಅಲಕ್ಕ ಬಿರಿಪಾವೆ ಇದು ಯಾನ್ ಫುಲ್ ಫ್ರೀ ಯಾನಾಪು ಜೋಡ ಯಾನಾಪುಜ ಯಾನೇರು ಬಂದು ಗೊತ್ತುಂಡ ಸಾಯ್ತು ಹೋಯ್ತೀನಿ ಸುಂದರ ಏರು ಬಂದು ಗೊತ್ತುಂಡ ಯಾನೇರು ಬಂದು ಗೊತ್ತಿಚ್ಚಿ ಯಾನೇರು ಗೊತ್ತುಂಡ ಯಾನ್ ಮುಲ್ಪ ಬಡ್ಡಿ ಕೊರ್ಪುನ ಸೇಕರ ಬಂಡೆ ಯಾಣಿ ಕಾಳಿ ಕಾಸು ಗೆಂತ ಕೊರ್ಪುನ ಮಾತ್ರಿ ಪಕ್ಕ ಎತ್ತೊಂಡ್ರೆ ಅಜ್ಜಿ ಮಹತ್ವ ಜನಕ್ಕೂ ಏರು ಪಂಡ ಚಡ್ಡಿ ಫುಲ್ ಕಾಸು ಚಡ್ಡಿ ಫುಲ್ ಬಡ್ಡಿ ಕೊರ್ಪುನ ಯಾನಿ ಮುಲ್ಪ ಸಂದೆಗೆ ಸೇಕರಣೆ ಒಂದು ಹೆಂಗೆ ಗೊತ್ತುಂಡ ಏರು ಬಂದು ಗೊತ್ತಾಯ್ತಾ ಅಲ್ಲಕ್ಕ ಫೋನ್ ಮರಿ ಪಕ್ಕಡ ಬಿಲ್ಟಪ್ ಕೊರ್ನಿ ಏನು ಕಾಸುಗಲ್ಲ ಬರ್ಪುಣ ನೀನು ಅವಳ ಬೈಚಿ ಓ ಸುಂದರ ಕಾದೇ ಶೇಖರಣ್ಣ ಜೆಪ್ತರ ಬಿಡ್ಲಿ ನಿನ್ನ ನಾಡೊಂದು ಬಾರಿ ಪೊರ್ಲದ ಪೊಣ್ಣು ಬೈದಿನಿಯಾ ನೀನು ಮಂಗೆ ಅನ್ಬೋಡ್ಸಿ ಮಂಗೆ ಎಲ್ಲ ಬರ್ಬೆ ಡ್ಯೂಟಿಗೆ ಎಲ್ಲ ಬರ್ಬೆ ಡ್ಯೂಟಿಗೆ ಎಲ್ಲ ಎತ್ತಿಯ ಅಂದ ಇಂದ ಬಾರಿ ಸೋಕದ ಬುಂಜಿ ಬೊಂಬೆ ದಂಜಿನ ಪೊಣ್ಣು ಬೈದಿನಿ ಪಿದೈ ಬಲೆಯ ಏ ಪೊಣ್ಣ ಅವು ಕುಲಾದುಪಿಯೇ ತುಲೆ ಅತ್ತಿಮೆ ಒರಿಜಿನಲ್ ಪೊಣ್ಣು ಒರಿಜಿನಲ್ ಪೊಣ್ಣ ಕೈ ಉಗುರುಂಡ ತೂಲೆಗೆ ನೀಕೆಂಜಿನ ಪರಂಗಿಯ
ಅವು ಅತ್ತಿಯೇ ಕೈಟ್ ಉಗುರೋಣ ಅದು ಪೊಂಡ ಕನ್ಫರ್ಮ್ ಅಲ್ಬೇರೆ ಅಂಚನ ಉಗುರುಂಡು ಮೇ ಅಂಡ 2 ಟ್ಯಾಕ್ಸ್ ದೀತಂಡವ ಬೊಕ ಅವು ಎದುರುಂಡ ಬಿರ ಉಂಡ ಕಾರ್ದ ಪಾದ ನೀವು ಈ ಕೆನ್ನಗೆ ಹೋಗೋ ನಂದ ಜಬುಜಿ ಮರೆ ಕಾರ್ದ ಪಾದ ಎದುರುಂಡು ಮೇ ಇಂಚಿನ ಪೊನ್ನತ್ತ ಪೊಂಡ ಅಂದ ಸತ್ಯ ಪೊನ್ನಂದ ಸತ್ಯ ಪಿದೈ ಬಲ ಮೆಂಗೆ ನರ್ವಸ್ ಆಗ್ಬಿಡು ಮಂಗೆ ಮಲ್ಬೇರೆ ಬಲ್ಲಿ ಯಾ ಮಂಗೆ ಅತ್ತಿ ನನ್ನ ಮಂಗೆ ಅನ್ಬುಜಿ ಬಲ ಅಲ್ಲ ಮತ್ತೆ ಬ್ರಹ್ಮರ ಕಥೆ ಓಡ್ಡೆ ಮೇಯ್ ಮುಟ್ರೆ ಬಲ್ಲಿ ಅಲ್ಲ ಮೇಯ್ ಮುಟ್ರೆ ಬಲ್ಲಿ ಅಲ್ಲ ಮೇಯ್ ಮುಟ್ರೆ ಇಡೀ ಮಿಜಾಡ್ ಬಂದು ಬರುವೆ ಕೋಡೆ ಸುಂದರನೆಲ್ಲ ಒಂಜಿ ಪೊನ್ನುಲ ಈರಾಗ ಅವೇ ಬೇಲೆ ಇದೆ ಪಾನ್ಪುಣ ವರ ಸೈಡ್ ಉಂತ್ಲಿ ಈ ಪೆಲಕೈ ಎಂದು ಕೆಲೆಂಜಿ ದಡೆ ಕೆಲೆಂಜಿ ಪೆಲಕೈ ದಡೆ ಪೋಪನ ದೂತೆ ಕೆಲೆಂಜಿ ಫಸ್ಟ್ ಪೆಲಕೈ ದಡೆ ಪೋಪನ ಸುರುದು ನಮೇ ಓ ಜಾಸ್ತಿ ತೂವಚ್ಚಿ 16 14 ಉಲೈ ಕುಲ್ಲುವ ಬೈಜಿ ಪೊನ್ನೆ ಪಾತೆರು ದಾದೆ ಒಂಚೂರು ಸಪೋರ್ಟ್ ಮಾಡ್ಬಿಡ ನಾ ಫಸ್ಟ್ ಪಾತೆರ ಬಂಗಾಪು ಇಂಚಿಗೆ ಬೈತಾರ ಅದ ಹಂಚಿ ಬೋತನ ಜಾಸ್ತಿ ಎನ್ನ ಫುಲ್ ಸಪೋರ್ಟ್ ಉಂಟು ಪಾತೆರು ಓ ಪೊನ್ನೆ ನಿನ್ನ ಬುಧರೆಂಚ ನಿನ್ನ ಅಮ್ಮೇರು ನಿನ್ನ ಅಪ್ಪೇರು ಈ ಒಲ್ತು ಬತ್ತ ಅಂಚಗೇಂದ್ರ ಪಡಿಲತ್ತು ಇದಾಯ ಬತ್ತಿನ ಪಣಿಗೆ ಇಂಚಿನ ಬೇ ಡೈರೆಕ್ಟ್ ಮ್ಯಾಟ್ರಿಗೇನಾ ಅವಳ ಮ್ಯಾಟ್ರ್ ಡೈರೆಕ್ಟ್ ಮ್ಯಾಟ್ರ್ ಪಂಚದಿಗುಂಡಿ ಓ ಏನು ಆಡೋ ಒಂದು ಬೈತೀನಿ ದಾದ ಬೇರ್ಕದು ನಿನ್ನ ನಡೆದು ಬರ್ರೆ ಉಂತಲೇ ಇರು ಎರೆ ನಾಡೊಂದು ಬತ್ತೀನಿ ಈರೇನೆ ಏನು ಆಡೋದು ಬೈತೀನಿ ಏನಣ್ಣ ಓ ರಾಮದೇವ ನಿನ್ನ ಮತ್ತೆ ಓಲೋಲ್ ಬಂದು ಗೊತ್ತಾಗ್ತದೆ ಶೇಖರಣ್ಣ ದಾದ ಈ ಜಪ್ಪೆ ಸೋಡುಂಡ ಕೆಪ್ಪೆ ಗ್ರಡ್ ಬೋಡ ಏ ಅಂಚತ್ತಿ ಬಗಂಜಿನ ಪಣ ಫಸ್ಟ್ ಟೈಮ್ ಎರ ನಿಂಚಿ ನಾಡೊಂದು ಬತ್ತೀನಿ ಯಾನು ಪೂರ ಅಂಚಿ ನಾಡೊಂದು ಬೋತೀನಿ ಅದ ಅಂಚೊಂಚೂರು ಅಕ್ಕಲ್ಲತ್ತ ಆಗಲ್ಲ ಪಾತ್ರ ಪಾತ್ರ ಇದು ಮರ್ಲ ಕಟ್ಟೋಚಿ ಒಂಚೂರು ಸಪೋರ್ಟ್ ಉಂಟು ಎನ್ನ ಸಪೋರ್ಟ್ ಫುಲ್ ಬ್ಯಾಕ್ ಸಪೋರ್ಟ್ ಎಡ್ಡೆ ಬೋರ್ಡ್ ಎನ್ನ ಸಪೋರ್ಟ್ ಉಂಟು ನಾನು ಇದನ್ನು ಜತ ಸಪೋರ್ಟ್ ಕಮ್ಮಿ ಅಡ ಮೂರು ಬಂಗ ಅದೇ ಇದು ದಾದ ಮಲ್ತೊಂದುಲ್ಲರು ಏನು ಡ್ಯಾನ್ಸ್ ಸ್ವಲ್ಪ ಡ್ಯಾನ್ಸರ್ ಅಪ್ಪುಂಡು ಬುಡ್ಚಿ ದೈ ಅಪ್ಪುಂಡು ಬುಡ್ಚಿ ಬುಗ ಪುಂಡು ಬುಡ್ಚು ದೈ ಯಾನು ಈತ ನಡು ಸುಮಾರು ಪೊಣ್ಣುಗಳನ್ನು ತೂತೆ ಮೇರೆ ಅಣ್ಣ ಬಲ್ ಬುಡ್ಚಿ ಪಾರ್ಟಿ ಡ್ಯಾನ್ಸರ್ ನಿಕ್ಕೇನು ಬುಡ್ಚಿ ನಿಕ್ಕಿ ಬುಡ್ಚಿ ಅನ್ ಓಲ್ ಡ್ಯಾನ್ಸರ್ ಕೇಂದ್ರ ಅಲ್ಲ ಬಾಯ್ಡಿ ಕ್ಯಾನ್ಸರ್ಗೆ ಬಾಯ್ಡ್ ಡ್ಯಾನ್ಸರ್ ಅತ್ತಿ ಬಗಂಜಿನ ಬಾಲ್ಡ್ ಡ್ಯಾನ್ಸರ್ ಬನ್ನಿ ಬಾಲ್ಡ್ ಡ್ಯಾನ್ಸರ್ ಬಾಳ ಡ್ಯಾನ್ಸರ್ ಇದಕ್ಕೆ ತಾನೆ 35 ಗಂಟೆ ಪೂರ ಡಮರ ಅವಚೂರ ಅಂತ ಈ ರೀತಿ ಡ್ಯಾನ್ಸರಾ ಯಾಲ ಡ್ಯಾನ್ಸರ್ ಯಾಲ ಡ್ಯಾನ್ಸರ್ ಇರೋಲ್ ಡ್ಯಾನ್ಸರ್ ತೂ ಕ್ಯಾ ತೂ ಮರ್ಲ ಡ್ಯಾನ್ಸ್ ತೂ ತೋಟ್ ಪರ್ದು ಡ್ಯಾನ್ಸ್ ತೂ ಮರ್ಲ ಪಾತರ್ನು ನಿಕ್ ನಂಜಿ ಮೇ ನಂಜಿ ನಿಕ್ ಬಂಜಿ ನಂಜಿ, ನಂಜಿ ನಂಜಿ. ಮೂಲು ನಿಕ್ ಎಂಕೋಸ್ಕರ ಅವರ ನಲಿ ಪೋಣ ಸಿ ಪಬ್ಲಿಕ್ ಪುರ ಡ್ಯಾನ್ಸ್ ಮಲ್ಪು ಪಬ್ಲಿಕ್ ಪೂರ ಡ್ಯಾನ್ಸ್ ಮಾಡ್ಪುಣೇಜಾ ಎಂಕ್ಲ ಪಬ್ಲಿಕ್ ಗೇನ್ ಪುಣೇಜಿ ఆయన బిల్డప్ తోలేగే ఆయన పబ్లిక్ వెళ్తున్నా తవుక ದಾಯ್ ಚಾಲು ಮಾಡ್ಪುಣ ಮಾರ ಉಂತ್ಲಿ ಉಂತ್ಲಿ ಸಾಜಕರಣ್ಣ ಎಲ್ಲ ಬರೋಚಾ ఎన్న సపోర్ట్ ఫుల్ పాతే ಹಾ. పాతే పాతే ಎಂಕೋಸ್ಕರ ಅವರ ಡ್ಯಾನ್ಸ್ ಮಾಡ್ಪೋಣ ಮೇಮುಟ್ರೆ ಕಾಸು ಬರ್ಪು ಜನ ఇది మై ముట్ర కాసు వరపనా ಬುಗ ಧರ್ಮೋಗ మై ముట్ర కాసు వరప ಹಾ. అప్ప ఆయన ఇడి మై ముట్టు బల ఓల్ వల్ల ముట్టు బల ముట్టు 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 ಏ ವರ ಕುಲ್ಲಿ ಈ ರಿಂಚಿ ಕಾಸು ಕೊಡ್ದು ಮುಟ್ಟು ಮಂಡಲ ಅವು ಎಂಕ್ ಬೋಡ್ಚ್ వా నమ్మునిద పొన్న మర్లే మరి ನಮ್ಮ boy ಬಲ ನಲಿ ಬಗ ಬೈ ఓడ్డే ఓడ్డే ఇడి మిజాడ్ బానందు బర కోడే సుందరల నుంచి పొన్నుల ಈ ದಾದೆ ನಮ್ಮ ನಲಿ ಬಗ ನಲಿ ಬಗ ಅಣ್ಣ ಇರಿಗಿದಲ್ಲ ಕಮಿಷನ್ ಇನ್ನು ಬೋಡ కమిషనా కమిషన్ కొరకుండ పాలుండదు ಅಂದ್ಯ ಕಾಸಿಗೆ ಸೈಪುಣ್ ಯಾನ್ ಏತ್ ಕೊರ್ನಲ ಕುಡಲಕ್ಕೆ ಏನು ಕೂಡ ಬಂದ್ಬಿಡಿ ಯಾನ್ ಬಡ್ಡಿದ ಎಂಗಳನೆ ನಟ್ಟ ತಿನ್ಪುಣ್ ಸೈಯರ ಬುಜಾದ ನೇಕ ಬೋರ ಇಂದೆ ಏನ ಪರ್ಸ್ ಸೇವಾ ತೊಳ್ನೆ ನಾನು ಅಪ್ಪ ಬತ್ತ ಕಾಸಿಗೆ ಎಂಟ್ರೆ ಬಲ್ಲಿ ಗೊತ್ತಾನದೆ ಥ್ಯಾಂಕ್ ಯು ಅವೇ. ಉಂಟು ಉಳೈದಿ ಒಂದು ಥ್ಯಾಂಕ್ ಯು ಈ ಭಯಂಕರ ಒಂದು ಪುಣ್ಣ ಟೀ ಸೇರ್ನ ಮತ್ತೆ ಭಯಂಕರ ಗೊರಪಾಗತ್ತ ಥ್ಯಾಂಕ್ ಯು ಅಂಟ ಒಂದು ಹೆಲ್ಪ್ ದಾಲ ಬೋಡಿತಾನೆ ಬನ್ನ ಹೆಲ್ಪ್ ದಾಲ ಹಾ ಬೋಡಿತಾನೆ ಹೆಲ್ಪ್ ಒಂದು ನೆನಪಂಡಿ ಸೆಕಂಡ್ ಇರ್ ಹೆಲ್ಪ್ ಬೋಡಿತ್ತು ಹೆಲ್ಪ್ ಬೋಡ ಅಂದ್ರೆ ಹಿಂಗ್ ಏ ಗೊತ್ತಾ ಅವತ್ತ ಅವತ್ತ ಆ ಹೆಲ್ಪ್ ಆತ್ ಈ ರೈಟ್ ಯಾನು ಸರಿ ಉಳ್ಳೆ ಸರಿ ಉಳ್ಳೆ ಸರಿ ಇಲ್ಲ. ಈ ರೈಟ್ ಹೆಲ್ಪ್ ಆತ್ ಮುಳ್ಳು ಒಟ್ಟಾರಡು ಎಂಕ್ಲ ಉಳ್ಳ ಇಲ್ಲದ ಏನಾಲ್ಲ ಬತ್ತನೆ ಜಸ್ಟ್ ಒಂಜಿ ವಿಸಿಲ್ ಬಾಡ್ಲಿ ಅವೇ ವಿಸಿಲ್ ಬಾಡ್ರೆ ವಿಸಿಲ್ ವಿಸಿಲ್ ಬಾಡ್ರೆ ಬಾಡು ರೆಡಿ ದಲಕ್ತನ ಎಮರ ಪಕ್ಕ ಬರ್ಪೆ ಅವೇ ನಾವು ಹೋಯ್ ಬಲ್ ಡ್ಯಾನ್ಸ್ ಇಂಚಿನ ವಾನ ಮುಂದೆ ಪೊನ್ನ ದಾದೆ ಇಂಚಿನ ಅವು ವಿಸಿಲ್ ಟೆಸ್ಟ್ ಅಂತೀನಿ ಟೆಸ್ಟ್ ಮಲ್ದಿನ ಇನ್ನ ಟೆಸ್ಟ್ ಮಲ್ದು ಎನ್ನ ಬಾಯ್ಡು ವೈದತಿ ಮುಂಚಿನ ಬಾಯ್ಡು ವೈದನ್ ನಿನ್ನ ಜೀವ ಬಂಡಲ ಕೈ ಬಿಡ್ತು ಜತ ಮಾರೆ ಸಾ ವಾನ ಮುಂದೆ ಪೊನ್ನ ಮರ್ಲೆ ಹೆಂಗ ಅಂದ ಜಾಪುಜಿ ಮಾರೆ ಇಂಚಿನ ಪೊಣ್ಣುಗಳ ಇತ್ತಿನ ಮಾತ ಕೊನ ಪುಣ್ಯನ ಒಂಜಿ ಲೆಕ್ಕಜ್ಜ ಆತ ಒಂಜಿ ಪರ್ಸನೇ ಕೊರ್ತು ಪೋಯಿನ ಒಂಜಿ ಜನ ಒಂಜಿ ವಾ ನರಮಣಿ ಒಂದ ಇಂಚಿನ ಒಂಜಿ ಅಂದ ಜಾಪುಜಿ ಮಾರೆ ಪರ್ಸ್ ದಾದ ಕೊಡ್ತೀನಿ ದೇವರಿಗೆ ಗೊತ್ತು ಸಿ ಕೋಲೆ ಎಂಚಿನ ಓ ಮಗ್ಗ ವಾನ ಮಣಿದ ಪುಣ್ಣ ಮರ್ಲೆ ಮರೆ ನೆಟ್ ಕಾಸಿಜ್ಜಿ ಕಾಲಿ ನಂಬರ್ ಪುಣ್ಣುಗಳ ನಂಬರ್ ಮಾತ್ರೆ ಈ ಪಿದೈ ಮಾಲ ಬಗ್ಗ ಯಾನಿಗೆ ಕಲ್ಪ ಉಂತು ನಿಕ್ಕು ಆತೊಂಜಿ ಸೇಕರಣ ಚಲ್ಲು ಬನ್ಪುಣತ ನಿಕ್ಕು ಒಂಜಿ ಬಡ್ಡಿದ ಸೇಕರಣೆ ಬಂಡ ಆತೊಂಜಿ ಒಂಜಿ ಎಂಜಿನ ಮರ್ಯಾದೆ ಜನ ನರಮಣಿಲಕ ಇಂಚಿನ ಸಿ ಎಂಚಿನ ಜೈ ಬುದ್ಧಿ
ದಾದವೇ ಉಳ್ಳಾಯಿ ಸೌಂಡ್ ಹೆಂಚಿನ ಮಡಿಕಲ್ನ ದಾದೆ ಶೇಖರಣ್ಣ ದಾದ ಪೊಣ್ಣು ಪಳ್ಳಿದುದು ಬೋಡಿಯಲ್ಲಿ ಇದೇ ಪೊಣ್ಣು ಎಕ್ಕಳಿದುದು ಓಡಿಯಲ್ಲ ಹಾ ನನ್ನ ಪಲ್ಲಿದುದು ವಾನಮನೆ ಬೋಡಿಯಲ್ಲ ಮರೆ ಅಯ್ಯೋ ಬುಡ್ಲೆ ಎಂಚಿನವೇ ದಾದೆ ಶೇಖರಣ್ಣ ದಾದ ಪೊಣ್ಣು ಮೈ ಮುಟ್ರೆ ಬಿಡ್ಪು ಜಲಿ ನನ್ನ ಮೈ ಮುಟ್ರೆ ಬಟ್ರೆ ಅವಲ್ಲಿ ನನ್ನ ತಿಕ್ಕಲ್ಲಿಟ್ಟು ತೋರ್ಪೋಡು ಮಗ್ಗನಿಕ್ಕೆ ಯಪ್ಪ ಪೊಣ್ಣು ತುಚ್ಚೊಂದಲ್ಲಿ ತುಚ್ಚಲ್ಲ ಆಟೆಗೆ ಹಾ. ತುಚ್ಚಿದ ಪರಂಗ ಕೆರ್ರೆ ಬನ್ನಿ ನಾನು ವಾನಮನದ ಪೊಣ್ಣ ಮರ್ಲೆ ಮಾರೆ ತುಚ್ಚ ಶೇಖರಣ್ಣ ಕೇರೊಂದುಲ್ಲ ಹೊರ ಬಲೆ ಅಣ್ಣ ಹೊರ ಬಲೆ ದಾದ ಎಂಚಿನ ಮೆನಿಕಲ್ಲ ಎಂಚಿನ ಮೈಸಾಸುನ ಆಟನ ಉಲ್ಲ ಎಂಚಿನ ಒದ ಉಂಡ ಶೇಖರಣ್ಣ ಕೇರಿಯಲ್ಲಿ ಅಮ್ಮ ಓ ನಮ್ಮನೆದ ಪೊಣ್ಣ ಮರ್ಲೆ ಮಾರೆ ಎಂಚಿನ ಪೊಡಿ ಆನ ಅನ್ಸೋದೆ ನಬೆ ಓ ದಾದ ನಬೆ ಓ ಶೇಖರಣ್ಣ ವಾ ಬಾ ಹೊಸ ಪೀಸ್ ಬರೋದು ಹಲೋ ಎಕ್ಸ್ಕ್ಯೂಸ್ ಮೀ ಹಲೋ ಎಕ್ಸ್ಕ್ಯೂಸ್ ಮೀ ಹಾ ಉಲ್ಲ ಈ ಸುಂದರ ಒಲ್ಲೆನಾ ಸುಂದರ ಯಾನೆ ಶೇಖರಣ್ಣ ಈ ಸುಂದರೇನ ಮರೆ ಓ ದಾದಾಂಡಿಯಾ ದಾದೆ ಅವ್ ಏರು ತೂಳೆ ಏರು ಎರಡು ಕೆರ್ತು ಬುಡಿಯೇ ಮಾರೆ ದಾದಾಂಡಿಯಾ ತೂಳೆ பொண்ணோளலு பொண்ணோளலியா ಅವೆ ತೂಳೆ பொண்ணತ್ತು ಮರೆಂದು ಮನಿಸಿಯ ನಮ್ಮ ನಾಟಕದ ಮನಿಸಿ ಈಡೆಗೆ ಬತ್ತೀನಿ ಏನು ನಾಟಕ ಮುಗಿದು ಈಡೆಗೆ ಬೈದೆ ಹಾ ಈಡೆ ಬತ್ತೀನಿ ಎಡ್ಡಾಣ ಒಲ ಮಿನ್ನ ಆಡೆ ಈಡೆ ಪೋತೋಡ ಎಂಬೆನ ಗತಿ ನಿಕ್ಕಾತು ಅಲ್ಲ ಯೋ ಆ ಸುಂದರ ನಿನ್ನ ಸುಂದರವೈನ ಮೋನೆ ಅಂತ ನಂಗೆ ಬಾರಿ ಖುಷಿ ಆಗ್ಬಿಟ್ಟಿವೆ ದಾದೆ. ಇನಿ ನಿನ್ನ ಸುಂದರ ಮೋನೆ ಅಂತುದಿ ಬಲ ಶೇಖರಣ್ಣ ಇದು ಇಂಚ ಬೇರೆ ಬಲ್ಲಿತ್ತೇನೆ ಬಲ ಖುಷಿ ಸೆಲ್ಫಿ ತೆಪ್ಪಗ ಬಲ ಸೆಲ್ಫಿ ಒಂಚೂರು ಸೆಲ್ಫಿ ಇದು ಬಳೆದಲ್ಲಿ ಪಳೆ ಮಾಡಿದ ಎರಡು ಮೂರು ಬಳೆ ಬುಳಿಪಾಯರೆ ಅಂತಾರತ್ತೆ ನನ್ನ ಬುಳಿಪೊಡ ಮಗ್ಗ ನಿನ್ನ ಪೊಣ್ಣ ಮರಲ ಅಟ್ಟಾರಂತ ಅವಳು ಎಂಚಿನ ಒಂಜಿ ಪೊಣ್ಣುಗಳು ಬಂಡ ಆತೊಂಜಿ ಸಸರಣಮೆ ನಿಕ್ಲ ಏರ್ಲ ಅಂಜ ಅಕ್ಕ ಮೇಕ್ ತಂಗಿ ಏರ್ಲ ಇಜ್ಜಮೆ ಪೊಣ್ಣುಗಳು ಬಂದ ಆತೊಂಜಿ ಚಲ್ಲ ನಿಕ್ ಒಂಜಿ ಕೋಲಗು ಕುಂಟು ಸುತ್ತಿನ ಒಂಜಿ ಪೊಣ್ಣು ಲೆಕ್ಕ ಒಂಜಿ ಪೊಣ್ಣುಗಳ ಬೆರಿಯ ಪೋಪುನೆ ದಾದಾಂದೆನಿದ ಪೊಣ್ಣುಗಳ ಮಿತ್ತು ಪೊಣ್ಣು ಬಂಡ ದಾದಾಂದೆನಿದ ನಮ್ಮನ್ ತಾಂಕಿನ ಅಪ್ಪೆ ಪೊಣ್ಣು ನಮ್ಮ ಭೂಮಿ ಅಪ್ಪೆ ಪೊಣ್ಣು ಬಂಡ ದಾದಾಂದಿದ ಆತೊಂಜಿ ಚಲ್ವನ್ ಬಿಡ ಪೊಣ್ಣುಗಳೇನು ಮಾತ ಆವೇ ಶೇಖರಣ್ಣ ದಾದಾ ಸತ್ಯ ಯಾ ಮಸ್ತ್ ತಪ್ಪು ಮಲ್ತೆ ಶೇಖರಣ್ಣ ಇನಿ ಮಿತ್ತಿ ಯಾನ ವಾ ಪೊಣ್ಣುల ವಿಷಯ ಗ್ಯಾನ್ ಪೋಪಿ ಶೇಖರಣ್ಣ ಎಡೆ ಪದ ಸತ್ಯ ಪೋಪಿ ಶೇಖರಣ್ಣ ದಾದ ನಂಗೆ ಗೊತ್ತಾನ ಗುಂಚೂರು ಪೊಡ್ತಾಂಡು ಸತ್ಯ ನನ್ನ ಮಾತ ಪೊಣ್ಣುಲೆಗ್ಲ ಎನ್ನೊಂಜಿ ನಮಸ್ಕಾರ ಮನಿಸಿ ನನ್ನ ವಾ ಪೊಣ್ಣುಲೆಗ್ಲ ಇಜ್ಜಿ ನನ್ನ ಮೂಲೊಂಜಿ ಮನಿಷಿ ಬತ್ತಿನೆಟ್ಟು ಮುಳು ಮೈಸಾಸುರ ಒಂಜಿ ಒದೆ ಅಂಡ ಆತಿ ಇಜ್ಜಿಯ ಶೇಖರಣ್ಣ ಇರ್ ನಾಜೆ ಉಂಡು ಎನ್ನಾಜೆ ಬರ್ಚಿ ಮಾರೆ, ಎನ್ನಾಜೆ ನಾಜೆ ಬರ್ಚಿ. ಪೋಪುಜಿ ಶೇಖರಣ್ಣ ಸತ್ಯ ಎನ್ನಾಜೆ ಮುಗ ಎನ್ನನಿ ಕೆರ್ಪನ ಮಾರೆ. ಎನ್ನ ಜ್ಞಾನೋದಯ ಮಲ್ತಿ ನೀರೇ ಗುಂಜಿ ಧನ್ಯವಾದಗಳು ಅಲ್ಲಯ್ಯ ಕುಡಂಜಿ ಬಂದು ಬರೋದುಂಡಿಯ ಓ ಹೋಳಿ ಶೇಖರಣ್ಣ ಒಡ್ಡಿ ಪಾಲೆ ಐ ನೋ ಮರ್ಯಾದೆ ಓನ್ಲಿ ಬಲತಲ್ಲಿ ಪಾಲೆ ವಾಟ್ ಅ ಕಾಮಿಡಿ ಪೊಲಬ್ ಮಲ್ತಲ್ಲ ದೂರದ ಕೇರಳ ರಾಜ್ಯದ ಬೇದರ್ ಕೇರಳ ದೋಲ್ಪ ಕಾಸರಗೋಡೆ ಮಂಜೇಶ್ವರ ಉಪ್ಪಲಾಡು ಮಂಜೇಶ್ವರ ಒಪ್ಪಳರ್ದು ಒರಿರನ ಪುದರ್ಪಲ್ ಸಂದೀಪ್ ಕುಮಾರ್ ಸಂತಡ್ಕ ಶಶಿಕುಮಾರ್ ಕುಲೂರ್ ಅವಿನಾಶ್ ಶೆಟ್ಟಿ ಸಂದರ್ಕ ಮನೀಶ್ ಪಡ್ರೆ ವಿಜಯಣ್ಣ. First of all, welcome to the show. ಥ್ಯಾಂಕ್ ಯು ಸರ್ Balitel pale first time nikalate. ಯಾ ಸರ್ First time, okay. I think first time ek performance like it nikalna. ಥ್ಯಾಂಕ್ ಯು Enk especially Shashina role bari porland. Enna lekkodu ಇದು ಮಸ್ತ್ ಮಿತ್ತು ಬೋಪರ್ ಇದು ಖಂಡಿತ ಪಿಕ್ಚರ್ ಬರ್ತಾರೆ ಎನ್ನ ಲೆಕ್ಕೋಡು ಥ್ಯಾಂಕ್ ಯು ಸರ್ ಇರ್ನ ಇರ್ನ ಆಶೀರ್ವಾದ ಆಕ್ಟಿಂಗ್ ಎನ್ನ ಆಶ್ರದ್ ಇರ್ನ ಕಲಾವು ಇನ್ನ ಟ್ಯಾಲೆಂಟ್ ಅವು ಸೊ ಐ ಥಿಂಕ್ ಇದ್ರ ಟ್ಯಾಲೆಂಟ್ ಮಸ್ತ್ ಉಂಡು ಇಡೀ ಇನ್ನು ಸ್ಕ್ರಿಪ್ಟ್ದ ಇನ್ನು ಪರ್ಫಾರ್ಮೆನ್ಸ್ ಇರ್ನ ಮಿತ್ತೆ ಇತ್ತನು ಒಂಚೂರು ಬೋರ್ ಆತಜಿ ಪಂಚಸ್ ಬಾ ಒಂಚೂರು ಲೆವೆಲ್ ಇತ್ತುಂಡು ಸ್ಕ್ರಿಪ್ಟ್ಲ ಸಾಧಾರಣ ಬಕ್ಕ ಒಂಜಿ ಒಂಜಿ ಮೆಸೇಜ್ ಕೊಡ್ತಾರೆ ಅವು ಕಾಮನ್ ಮೆಸೇಜ್ ಒಂಚೂರು ಸ್ಟ್ರಾಂಗ್ ಮೆಸೇಜ್ ನೆಕ್ಸ್ಟ್ ಟೈಮ್ ತೆಪ್ಪಲೆ ಅರ್ಥಜಿ ಪನ್ನಗ ಮೆಸೇಜ್ ಒಂದು ಹೊಸ ಮೆಸೇಜ್ ಔಟು ನಾರ್ಮಲ್ ಮೆಸೇಜ್ ನಮ್ಮ ಕೊರ ತೋರೆ ಬಲ್ಲಿ ಏಪಲ್ಲ ಬೇತೇನೆ ಮನ್ಬಿಟ್ಟು ಅಪ್ಪ ಜನಗಳಿಗೆ ಇಟ್ಟ ಮತ್ತೆ ನಮ್ಮ ಬಗೆ ತೆಲ್ಪೆಲ್ಲ ಮಂತ ಅವು ಬೇತೇನೆ ಪ್ರೋಗ್ರಾಮ್ ಜನಗಳಿಗೆ ಇಷ್ಟ ಆಗ್ಬಿಟ್ಟು ಸೊ ಓವರಾಲ್ ಗುಡ್ ಆ್ಯಕ್ಟ್ ಐ ಥಿಂಕ್ ಬಾಕಿ 2 ಜನಕ್ಕೆ ಸುರುತ ಪುದರ್ ಹೆಂಚಿನೆ ಇರ್ನ ಸಂದೀಪ್ ಕುಮಾರ್ ಸಂದೀಪ್ ಲೋಕ ಇರ್ನ ಶಶಿಕುಮಾರ್ ಅಕ್ಲೆ 2 ಜನಕ್ಕೆ ಭಾರಿ ರೋಲ್ ಕಮ್ಮಿ ಇತ್ತು ಬಕ್ಕ ಅಕ್ಲೆ ಒಂಚೂರು ಸಾಫ್ಟ್ ಡೈಲಾಗ್ ಡೆಲಿವರಿ ಪೂರ ಭಾರಿ ಚಪ್ಪೆ ಇತ್ತಂಡು ಅಂಚದು ಈರ್ನ ಭಾರಿ ಲೌಡ್ ಇತ್ತುಂಡು ಬಾಕಿ 2 ಜನದ ಸಾಫ್ಟ್ ಇತ್ತು ಆರ್ನ ಒಂದು ಮೀಡಿಯಮ್ ಇತ್ತುಂಡು ಓಕೆ ಸರ್ ಸೊ ಐ ಥಿಂಕ್ ಇಟ್ ಶುಡ್ ಬಿ ರನ್ ಪ್ಯಾರಲ್ ಡೈಲಾಗ್ ಡೆಲಿವರಿ ಪೂರ ಕ್ಯಾರೆಕ್ಟರ್ ಇತ್ತು ನಮ್ಮಲ್ಲ ಜೀಜನ ಒಂಚೂರು ಜೋರು ಪಾತ್ರಗಳು ಸುಮಾರು ಮಿಸ್ಟೇಕ್ಸ್ ಇತ್ತು ನೈಟ್ ನೋಡ್ಲ
But I think for the first time, Nikul Mantinek did a good performance. ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸರ್ And I wish you all the best. ನನ್ನ ಒಂಚೂರು ತೆಲ್ಕೆ ಕಾಣಲಿ ನಾಟಕ ಮನ್ಪನೆ ಬರಲಿ ತೆಲ್ಕೆ ಬರೋಡು ಆಲ್ ದ ಬೆಸ್ಟ್. ಓಕೆ, ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು. ಅರಸು ಕಲಾವಿದರು ಬಂದ್ರೆ ಓ ದೇವಸ್ಥಾನನೇ ದೇವಸ್ಥಾನ ಬನ್ನಿರು ಉದ್ಯವರ ಮಾಡದ ಅರಸು ಮಂಜುಷ್ನಾರೆ. ಅದಲ್ಪ ಸಂತಡ್ಕ ಎಂಕಲ ಉಪ್ಪಳ ದುರೈ. ಸರಿ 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 ಇತ್ತೆ ಡಾಕ್ಟರ್ ಶಿವಶರಣ ಚರಣ ತೀರ್ಪಿಗೆ ಎನ್ನಂಚಿತ್ತಿನ ಹೊರತು ಒಂದು ಒನ್ ಮ್ಯಾನ್ ಶೋ ಆದಿತ್ತು ಶಶಿನ. ಇಟ್ ವಾಸ್ ಥ್ರೂ ಔಟ್ ಶಶಿನ ಶೋ. ಅವೇ ವಿಜಯನ ಪಂಡಿ ಲೆಕ್ಕನೆ ಬ್ಯಾಲೆನ್ಸ್ ಮಾಡ್ಬೋದು ಅವು ಸುರುಕು ಸಂದೀಪ್ ಬತ್ತು ಪೋತಿನ ಅವು ಅಗತ್ಯನೇ ಇತ್ತಿಜಿ ಸಂದೀಪ್ ಗೊಂಜಿ ರೋಲ್ ಕೊರೋಡು ಒಂದು ಸ್ಟೇಜ್ದಲ್ಲೇ ಕನ್ನಡ ಒಂದು ಬಂತಿ ಲೆಕ್ಕ ಅಂಡ್ ಐಕ್ಲ ಬೊಕ್ಕಲ ಕನೆಕ್ಷನ್ ಇಜ್ಜಿ ಕೂಡ ಸ್ಕ್ರಿಪ್ಟೆಡ್ ವರ್ಕೌಟ್ ಮಾಡ್ಬೋದು. ದಯಪಂಡ ಇರಿಗೆ ಜಾಸ್ತಿ ಸ್ಕ್ರಿಪ್ಟ್ ಇತ್ತಿನ ಇಟ್ಟು ಜಾಸ್ತಿ ಡೈಲಾಗ್ಸ್ ಇತ್ತಿನ ಇಟ್ಟು ಇನ್ನ ಡೈಲಾಗ್ಸ್ ಕೆಲವು ಮಿಸ್ಟೇಕ್ ಅಂಡ್ ಆ ಪೆಲಕಾಯಿ ಕೆಲೆಂಜಿ ಪೆಲಕಾಯಿ ಅವಳು ಇರೆಗೆ ಕನ್ಫ್ಯೂಷನ್ ಅಂಡ್ ಬೊಕ ಉಲೈಡ್ ಪಲ್ಲಿ ಬತ್ತನ ಮಣ್ಣ ಮೂಲ ಎಕ್ಕಲೆ ಬತ್ತನ ಪಲ್ಲಿ ಬತ್ತನ ಅದ ಅವನಂಡ್ ಪಂಡ ಅವು ಇರೆಗೆ ಡೈಲಾಗ್ಸ್ ಜಾಸ್ತಿ ಉಪ್ಪುನಾಗ ಸ್ಟ್ರೆಸ್ ಜಾಸ್ತಿ ಉಪ್ಪುಂಡು ಅವು ಕನ್ಫ್ಯೂಷನ್ ಆಪುಂಡು ಅವೇನು ಕ್ಲೀನ್ ಆದಂದು 4 ಜನಕ್ಲೆಲ್ಲ ಪಟ್ಟೊಂದು ಪೋಂಡ ಅವು ಬೆಟ್ರ್ ಆದಿತ್ತು. ಎನಿವೆ ಫಸ್ಟ್ ಪರ್ಫಾರ್ಮೆನ್ಸಿಗೆ ಇಟ್ ವಾಸ್ ಎ ಗುಡ್ ಒನ್. ಆವ್ರೇಜ್. ಆಲ್ ದಿ ಬೆಸ್ಟ್. ಚಾತುರ್ಪುನ ಮೆರಪೈನ ಅಭಿನಯಗಾರರೆಗ್ಲ ಆ ಕಲಾವಿದರೆಗ್ಲ ಅಂಚನೆ ತೀರ್ಪುಗಾರರೆಗ್ಲ ಪಿರೌಡು ಮಾಮಲ್ಲ ಸಹಕಾರ ಕೊಡ್ತಿನ ಕೇನ್ ಪ್ರಾಪರ್ಟೀಸ್ ಅಂಚನೆ ಬಲದಿಂಜಾದಿನ ಲ್ಯಾಂಡ್ ಲಿಂಕ್ಸ್ ಅಂಚನೆ ಸಿಟಡೆಲ್ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಅರುಣ ಮಸಾಲ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಒತ್ತು ಸಹಕಾರ ಕೊಡ್ತಿನ ಮಾತಿರೆಗ್ಲು ಸ್ವಲ್ಪ ಸಂದ ದಿನಿತೆ ಗಿಡದ ಗೊತ್ತೊಂದಲ್ಲ ಸ್ವಲ್ಪ ಮರ್ಯಾದೆ ಓನ್ಲಿ ವಾಟ್ ಕಾಮಿಡಿ.